ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡ್ 82ನೇ ದಿನದ ಸಂಧ್ಯಾ ಭಜನೋತ್ಸವ ಶನಿವಾರ ಬಯ್ಯಗ ನಡೆತಂಡು. ಬೆಂಗಳೂರದ ಶ್ರೀಮತಿ ಉಷಾ ಬೊಕ್ಕ ಶ್ರೀನಿವಾಸ್ ಭಟ್, ಉಚ್ಚಿಲದ ಶ್ರೀಮತಿ ವನಿತಾ ಬೊಕ್ಕ ಚಂದ್ರಶೇಖರ, ಶ್ರೀಮತಿ ಕವಿತಾ ಬೊಕ್ಕ ಮಹಾಬಲೇಶ್ವರ ನಿಸರ್ಗ, ಶ್ರೀಮತಿ ಲತಾ ಬೊಕ್ಕ ಯತೀಶ್ ಕುಂಪಲ, ಶ್ರೀಮತಿ ಪ್ರೇಮ ಬೊಕ್ಕ ಶಶಿಧರ್, ಸೂರಜ್ ಸಾಗರ್ ಕುಂಪಲ, ಶ್ರೀಮತಿ ಸವಿತಾ ಬೊಕ್ಕ ದಾಮೋದರ ನಡರ್, ಶ್ರೀಮತಿ ದೀಪಾ ಬೊಕ್ಕ ಕಮಲಾಕ್ಷ, ಶ್ರೀಮತಿ ವಿದ್ಯಾ ಬೊಕ್ಕ ಹರೀಶ್ ಮುಡಿಮಾರ್ ಮಂಜೇಶ್ವರ, ಶ್ರೀಮತಿ ತನುಜಾ ಬೊಕ್ಕ ಸದಾಶಿವ ದೇವಾಡಿಗ ನಿಸರ್ಗ, ಶ್ರೀಮತಿ ಶ್ವೇತಾ ಬೊಕ್ಕ ರೋಷನ್ ಕನ್ನೀರ್ ತೋಟ, ಸತ್ಯಪ್ರಸಾದ್ ಕುಂಪಲ, ಪ್ರಶಾಂತ್ ಶೆಟ್ಟಿ ಮಡ್ಯಾರ್, ಬಾಲಕೃಷ್ಣ ರೈ ಬಾರ್ದೆ ಕುಂಪಲ, ಶ್ರೀಮತಿ ಭವ್ಯ ಬೊಕ್ಕ ಸುರೇಶ್ ಬಾರ್ದೆ ಕುಂಪಲ, ಶ್ರೀಮತಿ ರಶ್ಮಿತಾ ಬೊಕ್ಕ ಜಯಂತ್ ಬಾರ್ದೆ ಕುಂಪಲ ತುಡರ್ ಬೆಳಗಾದು 82ನೇ ದಿನದ ಸಂಧ್ಯಾ ಭಜನೆಗೆ ಚಾಲನೆ ಕೊರಿಯರು.
ब्रह्मा गुरु विष्णु गुरुदेवो महेश्वर गुरु साक्षात् परब्रह्म तस्मै श्री गुरवे ಕುಡ್ಲ ಶ್ರೀನಿವಾಸ್ ಐಗಲ್ ಬೊಕ್ಕ ಬಳಗದಗ್ಲು ಶನಿವಾರ 82ನೇ ದಿನದ ಸಂಧ್ಯಾ ಭಜನ ಸೇವೆನು ನಡಪದು ಕೊರಿಯರು. ಹೊಸಗರವಲದ ಒಂಜಿ ಚಾನಲ್ ಕರಿನ 81 ದಿನದ ದಿಚಲ ಈ ಒಂಜಿ ಕ್ಷೇತ್ರದ ನೂತನ್ಮದಿಂತ ಭಜನದ ಸವಿಸ್ತರವಾದ ಪ್ರಸಾರ ಆಪನ ಜನದೃಷ್ಟಿ ಐತೊಡುಗು ಸಾಮಾಜಿಕ ಜಾಲತಾಣಡ್ಲ ಈ ಕ್ಷೇತ್ರದ ಒಂಜಿ ದುರ್ಗಾ ಪರಮೇಶ್ವರ ದೇವೇರ್ನ
ಕೊಡಿಯಡಿಟ್ಟು ನಡಪನಂಚಿನ ಈ ಒಂಜಿ ಭಜನಾ ಸೇವೆ. ಈ ಭಜನಾ ಸೇವೆಗೆ ದಿನನಿತ್ಯಲ ಅವೇತ ಬೇತೆ ಬೇತೆ ಸೇವೆಡು ಅದಪ್ಪು ಸಾಮಾಜಿಕ ಅದಪ್ಪು ರಾಜಕೀಯ ಅದಪ್ಪು ಅತನ ಧಾರ್ಮಿಕ ಅದು ಮಾತ ಕೆಲಸ ಕಾರ್ಯ ಎಲ್ಲ ಅತನ ಒಂಜಿ ಕೂಲಿ ಕಾರ್ಮಿಕರಲ್ಲ ಅದಪ್ಪು ಮೇಸ್ತ್ರಿ ವರ್ಗದ ಅದಪ್ಪು ಕಟ್ಟಡ ಕಾರ್ಮಿಕರ ಅದು ಮಾತೆರ್ಲ ಬರ್ತದೆ. ಈ ಒಂಜಿ ಕ್ಷೇತ್ರದ ದೀಪನರ್ಲವನ ಮೂಲಕ ಈ ಕ್ಷೇತ್ರಕ್ಕೆ ಮಾತೆರ್ಲ ಬೋರ್ಡ್ ಪನ್ಪನ್ ನೆಲೆಟ್ ಈ ಕ್ಷೇತ್ರಕ್ಕೆ ನಂದ ದೀಪನರ್ಲವನಂಚನ ಇಂಕಲು ಕಾರ್ಯಕ್ರಮನ 81 ದಿನದಿಂಚಲ ಮಲ್ತಂದ್ರೆ ಇನ್ನು 82ನೇ ದಿನ ನೂದನೇ ದಿನ ಶತ ದಿನಾನಕ ಕೊಂಡೆವರದ ಶ್ರೀಗಳ ಇನ್ನು ಈ ಕಾರ್ಯ ಈ ಒಂಜಿ ಕ್ಷೇತ್ರಕ್ಕೆ ಬರ್ರೆಲ್ಲರು ಐತೊಟ್ಟಗು ಮುರಡಿ ಈಶ್ವರ ಸಾಯಿ ಈಶ್ವರ ಗುರುಜಿಲ ಅಸ್ರಂಡ ಕಟೀಲ್ ದಾಸ್ರಂಡ ಇಂಚಿತಿ ಮಾತು ಧಾರ್ಮಿಕಾದಿ ಜನಮಂದಿಲ್ಲ ಈ ಕ್ಷೇತ್ರ ಬರ್ತದೆ. ಈ ಒಂಜಿ ಭಜನದ 180ದಿಂದ ಸಂಧ್ಯಾ ಭಜನದ ಪರ್ವಕಾಲಕ್ಕೆ ಬರ್ತದೆ. ಈ ಕ್ಷೇತ್ರ ಬಾರಿ ವಿಶೇಷ ಏನಂಚನ ಬಯ್ಯದ ಹೊರತು ಒಂಜಿ ವಿಶೇಷ ಕಲೆದಿಂದ ಅವನ ಪೊರ್ತುಡುಲ್ಲ ಇನ್ನಿತ ಕಾರ್ಯಕ್ರಮಗಳು ಎಂಕಲೊಟ್ಟಿಗೂ 13 ದಂಪತಿ ನಕಲು ಇನ್ನಿತ ಏನಪತ್ರ ದಿನತಳ ಕೆಲವು ದಿನ ಒಂಜಿ 4-5 ಜನ ನಿರ್ಗತಿ ಆನಿಲ್ಲ ಕೆಲವು ಎಂಕುಲು ಬರ್ಪ ಅವನ್ಪನಂಚಿನ ಒಂಜಿ ಈ ದೇವರನ ಮಿತ್ತ ಪ್ರೀತಿ ಮಾತೆರ್ಲ ಈ ಕ್ಷೇತ್ರಕ್ಕೆ ಬರ್ತದೆ. ನಂದದೀಪನ ಅರ್ಲ ಒಂದು ಇಂಥ ದಿನಲ ಎಂಕಲ ಮಾತೇನಲ ಆತ್ಮೀಯರಾಯನಂಚಿನ ಈ ಊರದ ನಾಯಕರಾಯನಂಚಿನ ನಮ್ಮ ಉಳ್ಳಾಲದ ಭಾಗದ ಒಂಜಿ ಮಾತವಿದಟ್ಲ ನಮಕ ಮಾರ್ಗದರ್ಶನ ಮಲ್ತೊಂದು ಬರ್ತನಂಚಿನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ಲ ಇನ್ನರಿ ಈ ಕ್ಷೇತ್ರದ ಬಗ್ಗೆ ತನ್ನ ಅಭಿಪ್ರಾಯದ ಸದಾಭಿಪ್ರಾಯದ ಪಾತೆರಗೊಂಡು ಐತೊಟ್ಟಿಗೂ ಎಲ್ಲ ಬ್ರಹ್ಮಕಲಶೋತ್ಸವಗಳ ಅರ್ನಲ ಸಹಾಯ ಸಹಕಾರ ನಿಂಕಲು ಈ ಕ್ಷೇತ್ರದ ಆಡಳಿತ ಸಮಿತಿ ಪರವಾದ ನಟ್ಟೊಂದು ಅರ್ನ ಅಭಿಪ್ರಾಯ ನಿಂಕಲು ಮಾತೆಲ್ಲ ಕೇನ್ಗ. ದುರ್ಗಪರಮೇಶ್ವರ ದೇವಸ್ಥಾನದ ಇನಿ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಈ ಸಲುವಾದ 180ನೇ ದಿನದ ಸಂಧ್ಯಾ ಭಜನಾ ಈ ಒಂಜಿ ಕಾರ್ಯಕ್ರಮದ ಇನ್ನು 82ನೇ ದಿನದ ಒಂಜಿ ಭಜನಾ ಕಾರ್ಯಕ್ರಮದ ಇನಿ ಭಜನೆಗೆ ದೀಪ ಉದೀಪನ ಮಲ್ಪನಂಚಿನ ಕಾರ್ಯಕ್ರಮದ ಸೇರಿದನಂಚಿನ ಎನ್ನ ಮಾತಾ ಆತ್ಮೀಯ ಬಂಧುಲೆ ಈ ಕ್ಷೇತ್ರದ ಮಾತಾ ಪದಾಧಿಕಾರನಕ್ಲೆ ಊರದ ಮಾತಾ ಆತ್ಮೀಯರೇ ಇನ್ನು ಭಾರಿ ಸಂತೋಷ ಆ ಒಂದುಂಡು. ಇನ್ನು 180 ದಿನದ ಭಜನಾ ಕಾರ್ಯಕ್ರಮನ ಮಲ್ತೊಂದು ಇನ್ನು 82ನೇ ದಿನದ ಭಜನಾ ಕಾರ್ಯಕ್ರಮ ಇನ್ನು ನಡೀತದೆ. ದೀಪ ಪೊತ್ತವನಂಚಿನ ಕಾರ್ಯಕ್ರಮ ಮಲ್ತದು ಆ ಉದೀಪನದ ಕಾರ್ಯಕ್ರಮ ಆಂಡ್ ಈ ಬಾಗಡೆ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮನ ಮೂಡಿಸೋನ ಮುಖಾಂತರ ದುರ್ಗಪರಮೇಶ್ವರ ದೇವಸ್ಥಾನ ಇನ್ನು ಸ್ಥಾಪನೆ ಆಂಡ್ ಐತೆ ಪ್ರಮುಖವಾದ ಇನ್ನು ಭಜನದ ಕಾರ್ಯಕ್ರಮನ ಹಮ್ಮಿಸೋದು ಮಾತೆರಗಲ ಒಂಜಿ ದೀಪ ಪೊತ್ತವನಂಚಿನ ಒಂಜಿ ಅವಕಾಶನ ಕಲ್ಪಿಸಿ ನಾವು ಭಾರಿ ಸಂತೋಷಂದ ಯಾನು ಎನ್ನುವೆ. ಭಜನೆಂದು ಪಂಡ ಭಜನೆ ವಿತ್ತನಲ್ಪ ವಿಭಜನೆ ಇಜ್ಜಿಂದ ಪನ್ಪನ ನಮ್ಮ ಹಿರಿಯಕಲ್ನ ಪಾತ್ರದ ಲೆಕ್ಕನೆ ಇನ್ನು ಧರ್ಮಸ್ಥಳಡ್ಲ ವಿಶೇಷವಾದ ಭಜನಾ ಕಾರ್ಯಕ್ರಮ ಮಲ್ಪನ ಒಟ್ಟಿಗೆ ಇಡೀ ರಾಜ್ಯದ ಮಾತಾ ಜನಕುಲ ಭಜನಾ ಕಾರ್ಯಕ್ರಮ ಸೇರಿಸೋನ ಮುಖಾಂತರ ಆ ಭಜನದ ಕಾರ್ಯಕ್ರಮ ಕೃತಾರ್ಥರಾತನಂಚಿನ ಆ ಸಂಗತಿಯಲ್ಲಿ ನಮ್ಮ ಮಾತು ತೂತ ಅಂಚಾದೆ ನಂಗೊಂಜಿ ವಿಶೇಷವಾಯಿನ ಒಂಜಿ ಗೌರವನ ಕೊರದು ಈ ಒಂಜಿ ಭಜನಾ ಕಾರ್ಯಕ್ರಮ ಮಾತಿರಲ್ಲ ದಂಪತಿ ನಕಲೇನೆ ಭಜನದ ಕಾರ್ಯಕ್ರಮಕ್ಕೆ ದೀಪ ಪತ್ತವದು ಆ ಭಜನಾ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ಪನಂಚಿನ ಕಾರ್ಯಕ್ರಮ ಇನ್ನು ನಿತ್ಯ ನಿರಂತರ ಆಂಡ್ ಈ ಒಂಜಿ ದೇವಸ್ಥಾನ ಭಾರಿ ಬೇಗ ಬೆಳಗೊಂದು ಜನಕುಲು ಇತ್ತೆ ಪ್ರವೀಣ್ಯರ ಪನ್ಲೆಕ್ಕನೆ ಮಸ್ತ್ ಜನ ದೀಪ ಪತ್ತಾವನಂಚಿನ ಈ ಕಾರ್ಯಕ್ರಮಕ್ಕೆ ಎಂಕುಲ್ಲ ಬರಂದುಲ್ಲ ಅಂದು ಪನ್ಪಿನ ಆ ಸರದಿದ ಸಾಲ ಇನ್ನು ದಿನ ಇನ್ನು ದೀಪ ಪತ್ತಾಯರ ಬರ್ಪನಂಚಿನ ಜನಕುಲು ಭಾರಿ ಮಸ್ತ್ ಜನ ಬರಂದುಲ್ಲೇರು ಅಂಚಾದ ಈ ಕ್ಷೇತ್ರಡ್ಲ ನಮ್ಮ ಹೂವು ಎನ್ನದನ ಆ ಎನ್ನನ ಕಾರ್ಯಲ್ಲ ಇನ್ನು ನಮಗೆ ಕೈಗೂಡಾದ ಕೊರಪುನಂಚಿನ ಒಂಜಿ ದೇವರೇ ಇನ್ನು ದುರ್ಗಪರಮೇಶ್ವರಿ ಬಕ್ಕ ಪಾರ್ವತಿ ಬಕ್ಕ ಈಶ್ವರನ ಈ ಸಾನ್ನಿಧ್ಯ ನಂಗೆ ಮಾತ್ರ ಒಂಜಿ ಭಾಗಗೆ ಬಾರಿ ಒಂಜಿ ಎಡ್ಡೆ ಒಂಜಿ ದೇವಸ್ಥಾನ ಅಂತ ಪನಿಯರ ಬಾರಿ ಹೆಮ್ಮೆ ಆ ಒಂದುಂಡು ಒಂಜಿ ದೇವಸ್ಥಾನ ಹತ್ತಿರ ಒಂಜಿ ದೈವಸ್ಥಾನ ಊರುಡು ಏಪ ಬೆಳಗೊಂಡ ಆ ಊರು ಗ್ರಾಮ ಬೆಳಗೊಂಡು ಪನ್ಪನ ಇನ್ನು ಉಲ್ಲೇಖಂಡು ಅಂಚಾದ ಇನ್ನು ದುರ್ಗಪರಮೇಶ್ವರ ದೇವಸ್ಥಾನ ಮಸ್ತ್ ಕಾರ್ಯಕ್ರಮಲೇನು ಈ ಊರಿಗೂ ಕೊರೊಂದು ಇನ್ನು ಬಾರಿ ಜನಕುಲನ ಪ್ರೀತಿಗೆ ಪಾತ್ರ ಆತನ ಪನಿಯರ ಬಾರಿ ಸಂತೋಷ ಒಂದುಂಡು ಅಂಚಿನಲ್ಪ ಇನ್ನು ಒಂಜಿ ಅವಕಾಶ ನಿಂಕ್ಲಿಗೆ ಮಾತ ಕೊರ್ದು ಇನ್ನು ನಮ್ಕಲ ಆ ದೇವರನ್ನ ಆ ಪಾತ್ರಗೆ ಕೃಪೆಗೆ ಪಾತ್ರ ಆಯರಿಗೆ ಬಾರಿ ಒಂಜಿ ಅವಕಾಶನ ಮಲ್ತು ಕೊಡ್ತೇವೆ ಅಂಚಾದಿ ದುರ್ಗಪರಮೇಶ್ವರ ದೇವಸ್ಥಾನದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಮೂಲ್ತಿರ್ದನಂಚಿನ ಮಾತೆಯನ್ನು ಆತ್ಮೀಯ ಬಂಧುಲೆಗೆ ವಂದನೆ ಸಲ್ಲಿಸೋದನ್ನು ಪಾತ್ರ ಜೈ ಹಿಂದ್ ಜೈ ಭಾರತ್ ಮಾತೆ. ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆದ ಪ್ರಾಂಶುಪಾಲರಾದ ತನ್ನ ಸೇವೆಯನ್ನು ಸಂದಾಯಿತ ಮಲ್ಪನಾರೆ ಈ ಕ್ಷೇತ್ರ ಬತ್ತದ ಒಂಜಿ ನಂದಾದೀಪನಾರ್ನ 10 ಬೀರಲ್ಲಿ ಜೋಡಾದ ನಂದಾದೀಪನಾರ್ಲೇರು ಅಲ್ಲಾದೇರು ಆರು ಈ ಕ್ಷೇತ್ರದ ಬಗ್ಗೆ ಈ ಕ್ಷೇತ್ರಕ್ಕೆ ಒಂಜಿ ನಡಪನಂಚಿನ ಮುಂದೆ ದುಂಬು ಗಣಪನಂಚಿನ ಒಂಜಿ ಕಾರ್ಯದ ಬಗ್ಗೆ ತನ್ನ ಶುಭಾಶಯದ ಪಾತ್ರ ಕೊರಡು ಪರವಿನಂತೆ. ದುರ್ಗಾ ಪರಮೇಶ್ವರಿ ದೇವಿಯ 108 ದಿನದ ಭಜನಾ ಸಪ್ತಾಹದಲ್ಲಿ ಭಾಗವಹಿಸಿದ್ದು ನನ್ನ ಸೌಭಾಗ್ಯ ಅಂತ ಅನ್ನಿಸ್ತಾ ಇದೆ.
ದುರ್ಗಾ ಪರಮೇಶ್ವರಿ ದೇವಿ ಇವತ್ತಿನ ಸಂಧ್ಯಾ ಭಜನಾ ಕಾರ್ಯಕ್ರಮದಲ್ಲಿ ದೀಪ ಪ್ರಜ್ವಲನೆ ಮಾಡಿದ ಎಲ್ಲ ಭಗವದ್ ಭಕ್ತರಿಗೂ ಸಕಲ ಐಶ್ವರ್ಯವನ್ನು ಕೊಟ್ಟು ದಯಪಾಲಿಸಲಿ ಹಾಗೂ ಮುಂದೆಯೂ ಸಹಿತ ಎಲ್ಲರಿಗೂ ಇನ್ನೂ ಹೆಚ್ಚಿನ ಸೇವೆಯನ್ನು ಮಾಡುವಂಥ ಅವಕಾಶವನ್ನು ನೀಡಲಿ ಅಂತ ದುರ್ಗಾ ಪರಮೇಶ್ವರಿ ದೇವಿ ಎಲ್ಲರಿಗೂ ಕರುಣಿಸಲಿ ಅಂತ ಹೇಳ್ತಾ ಎಲ್ಲರಿಗೂ ಮತ್ತೊಮ್ಮೆ ಎಲ್ಲರೂ ದುರ್ಗಾ ಪರಮೇಶ್ವರಿ ದೇವಿಯ ಕೃಪೆಗೆ ಪಾತ್ರರಾಗಲಿ ಅಂತ ಹೇಳ್ತಾ ಎಲ್ಲರಿಗೂ ಮತ್ತೊಮ್ಮೆ ನಮಸ್ಕಾರಗಳು.